Enkel Kode Point Mall away WTP Mulpardu walking distance Kali our road cross Mantana Nancha Oka Pura Kaital and Good morning Mataregla Ini Nama checkout Mantun Pondula Nama Itina hotel ನಮ್ಮ ಹೋಟೆಲ್ದು ಚೆಕ್ಔಟ್ ಆಯ್ತು ಲಗೇಜ್ ಪೂರ ಲಗೇಜ್ ರೂಮ್ ಉಡ್ತಿದ್ದ ಮುಲ್ಪ ನನ್ನ ರಡ್ಡು ಮೂಜಿ ಪ್ಲೇಸಸ್ ಉಂಡು ಬೊಕೊಂತ ಶಾಪಿಂಗ್ ಉಂಡು ಅಂಚ ಅವೇನು ಮಲ್ಪಗ ಅಂದ ಬೊಕ್ಕ ಬತ್ತದ ಸೀದ ಡೆಲ್ಲಿ ಪಿದಾಡುವ ದಯಪಂಡ ಬೊಕ್ಕ ನಮಗೆಲ್ಲಂಜಿ ಫ್ಲೈಟ್ ಪುಲ್ನ ಡೆಲ್ಲಿ ಇರ್ದೆ ಅಂಚ ಡೆಲ್ಲಿಗೆ ಹೋದ ಅಲ್ಪೊಂತೆ ಪ್ಲೇಸಸ್ ಬೊಕ್ಕ ಸೀದ ಊರು ಅಂಚ ಇತ್ತೆ ನಮ್ಮ ರೂಮುಡು ಬ್ರೇಕ್ಫಾಸ್ಟ್ ಪೂರ ಉಂಡು ನಮ್ಮ ರೂಮಿಗೆ ಆರ್ಡರ್ ಮಂದಿನಿ ದಯಪಂಡ ಟೈಮ್ ಸೇವ್ ಹಾಕೊಂಡು ಒಂದು ಅಂಚ ಬೊಕ್ಕ ಏನ ಆಲ್ಬರ್ಟ್ ಒಂದೊಂಜಿ ಮ್ಯೂಸಿಯಂ ಬೊಕ್ಕ ಏನಾನ ಮಾನ್ಯುಮೆಂಟ್ಸ್ ಉಂಡು ಅವೆನ್ ತೂವರೆ ಪೊಪ್ಪಿನಿ ಬೊಕ್ಕೊಂಜಿ ಜಂತರ್ ಮಂತರ ಅವು ಓಲ್ಡ್ ಸ್ಟೈಲ್ ಅಕಲ ಟೈಮ್ ಪೂರ ಎಂಚ ತಗೊಂಡಿತ್ತಿರಂದ ಆ ಕಾಲಡ್ ಕ್ಲಾಕ್ ಪೂರ ಇಜ್ಜಂದೆ ಇನಿ ಅಜ್ಜಿ ಪುಲ್ಲಿ ಮ್ಯಾಚಿಂಗ್ ಇವನ್ ಯಾಲ್ನ ಮ್ಯಾಚಿಂಗ್ ಸೇಮ್ Yay! ನಮ್ಮ ಇತ್ತ ಏನ ಆಲ್ಬರ್ಟ್ ಒಂಜಿ ಮ್ಯೂಸಿಯಂ ಉಂಡ ಐಕ್ ಬತ್ತ ಉಲೈ ಪಪ್ಪಿನ ನಾನು Selfie ka. Museum ba. ಒಂದು ಪೂರ ಇಂಡಿಯನ್ ಮುಘಲ್ ಪರ್ಷಿಯನ್ ಟೈಮ್ ಹಿಡಿತೀನ ಪೂರ ಇಂದು ಏನ ಕಾರ್ಪೆಟ್ಸ್ ಆ್ಯಂಡ್ ಪ್ರಿಸರ್ವ್ ಅಂತ ದೀತೀರ ಪಣ್ಣ ಮಸ್ತ್ ಸ್ಪೆಷಲ್ ಕಾರ್ಪೆಟ್ಸ್ಗೆ ಮತ್ತು ಇನ್ನು ಕಾರ್ಪೆಟ್ ಮೂಲತರದ್ದು ಇಡೆ ಮಟ್ಟ ಉಂಟು ಮಸ್ತ್ ಸೂಪರ್ ಉಂಡು ಮುಲ್ತ ಪೂರ ಆರ್ಕಿಟೆಕ್ಚರ್ ಪೂರ ಒಂದು ಪೀಸದ ಒರಿಜಿನಲ್ ಜರ್ಮನ್ ಡುಪ್ಪುನಿಗೆ red and gold with figures seen in
ಬರುತ್ತೆ. ಒಂದು ವಾಶ್ ಬೇಸಿನಿಗೆ ಏತ್ ಪೊರ್ಲುದ ಒಂದು ರಾಮಾಯಣ ಶೀಲ್ಡ್ಗೆ ರಾಮಾಯಣ ಟೈಮ್ದದ ಅದನ್ನ ಒಂದು ಗರುಡ ಮಿತ್ತ ಫ್ಲೋರ್ ಪೋರ್ ಅಮ್ಮನ ಅಕ್ಲೆಗ ಪೂಜೆ ಒಂದು ಚಪ್ಪಲ್ ಇದು ರಿಯಲ್ ಮಮ್ಮಿ. ಪಂಚರತ್ನ ಗೀತ. ಒಂದು ಪೂರ ಕೃಷ್ಣನ ಅವತಾರ. ಒಂದು ಪೂರ ಕಾರಕ್ಕೆ ಪಾಡ್ನ ಒಂದು ಬ್ಯಾಕ್ ಸ್ಕ್ರಾಚ್ ಬಂದು ದುಂಬುದ ಸ್ಟೈಲ್ದ ಚಪ್ಪಲ್. ಒಂದು ಪೂರ ಪಥದ ನಡಪುನ ನಮ್ಮ ಮ್ಯೂಸಿಯಂ ಪಿದೈ ಬತ್ತ ಮಸ್ತ್ ಶೋಕುಂಡು ಲೈಪುರ ಥಿಂಗ್ಸ್ಲ ಪೂರ ನಮಕ್ ತೂವರೆ ತಿಕ್ಕಂದಿನ ಪೂರ ಮೂಲುಂಡು. ನಮಕ್ ತೂವರೆ ತಿಕ್ಕಂದಿನ ಮತ್ತ ಮೂಲುಂಡು ಮಸ್ತ್ ಶೋಕುಂಡು. ಮಸ್ಟ್ ವಿಸಿಟ್ ಪ್ಲೇಸ್ ಲೈಕ್ ಉಂಟು. ಎಂಕಲ್ 2 ಜನ ತಿಂದ್ರದಲ್ಲ ತಿಕ್ಕುಣ ಅಂತ ಒಂದಿಲ್ಲ ಹೊರೆಯಾಗ ಬಡ ಆತನ ಹೊಸಂಡದಿಲ್ಲ ಅನ್ನ. ಏನಾಯ್ತು ನಮ್ಮ ನೇತೌಲ పోయినాయి ఇత్త ఏనా ಒಂದು ಮುಲ್ಪದ ಫೇಮಸ್ ಗೆ ಕಲ್ಲು ಚಾಚೆ ಶಾಪ್ ಲೆದರ್ ಅನ್ಸದ ಮೂಜಿರಿ ಪೂರ ಉಂಡು. ಇಂದು ರಾಜ್ ಪ್ಯಾಲೇಸ್ ಅಮಿತಾಬ್ ಬಚ್ಚನ್ ಸೂರ್ಯವಂಶಂ ಮೂವಿ ಮೂಲೆ ಶೂಟ್ ಮಂದಿನಿಗೆ ಶೋಕುಂಡು ಮಸ್ತ್. ಇಂದು ಪಿಂಕ್ ಸಿಟಿದ ಎಂಟ್ರೆನ್ಸ್ ಸಾರಿ ತೋಜೊಂಡಿದ್ದೆ. ಪಿಂಕ್ ಸಿಟಿಗೆ 52 ಎಂಟ್ರೆನ್ಸ್ ಅಂಡ್ ಎಕ್ಸಿಟ್ ಉಂಡಿಗೆ ಆತ ಮಲ್ಲ ಉಂಡು. ರಾಜನ್ ನಾಯನ ಬುಕ್ಕ ಮೂಜಿ ಡಿವೈಡ್ ಮಲ್ದಿರು ನ್ಯೂ ಸಿಟಿ ಓಲ್ಡ್ ಸಿಟಿ ಪಿಂಕ್ ಸಿಟಿ. ಭಯಂಕರ ಹಿಸ್ಟ್ರಿ ಉಂಟು ರಾಜಸ್ಥಾನದ. ಅವು ಸ್ವಲ್ಪ ಜೈಪುರದ ಆಯುರ್ವೇದಿಕ್ ಹಾಸ್ಪಿಟಲ್ಗೆ ಅಲ್ಲ ಮೂಲ್ ತೂಕ
ಒಂದು ಶಾಪಿಂಗ್ ಅದು ಮುಗುಲೈ ದರ್ಬಾರ್ ರೆಸ್ಟೋರೆಂಟ್ಗೆ ಬತ್ತ ಮೂಲೆ ಬಾಪು ಬಜಾರದ್ದು ಅಂತ ಎದುರೊಪ್ಪುನು ಅಂಚ ಪಿರ ವನಸಾದ ಒಂದು ಪಿರ ಶಾಪಿಂಗ್ ಉಂಡು ಅವು ಮಂತದ್ದು ಸೀದಾ ಡೆಲ್ಲಿ. ಮಟನ್ ಬಿರಿಯಾನಿ ಒಂದು ಚಿಕನ್ ಬಿರಿಯಾನಿ ನಿಂದು ಮಟನ್ ನಹಾರಿಗೆ ಮೊಗಲೈ ಸ್ಪೆಷಲ್ ಅವು ಚಿಲ್ಲಿ ಅತ್ತ ಒಂದು ಚಿಲ್ಲಿ ಅವ ಖೀರ್ ಪಾಯಸ ಮುಲ್ತ ಸ್ಪೆಷಲ್ ಪಾಯಸ. ಇಂದು ಫುಲ್ಲು ಪೂರ ಶಾಪಿಂಗ್ ಬಜಾರ್ಸ್ ಮಸ್ತ್ ಉಂಡು. ಬ್ಯಾಗ್ ಒಂಜಿ ಕ್ಯಾಮರಾ ಸೆಟ್ ಬಂತು ನೈಟ್ ಎಂಚ ಫೋಟೋ ಬೈದು ನಂತಲ ಗೊತ್ತುಚ್ಚಿ ಅಂಚೆತೆ ನಮ್ಮ ರೂಮ್ ಉಡ್ದು ಲಗೇಜ್ ಪೂರ ಪಿಕ್ ಮಲ್ತಂದು ಪಿದಡ್ನಿ ಡೆಲ್ಲಿಗೆ ಬೈ ರೋಡ್ 4 hours 4.5 hours ಆಪುಂಡು ಟ್ರಾಫಿಕ್ ಪೂರ ತಿಕ್ಕಂಡ ಅಂಚ ಅಂದು ಗೂಗಲ್ ಮ್ಯಾಪ್ ತೋಜ ಉಂಡು ಬೊಕ್ಕ ಎಂಕಲ್ ನನ್ನ ರೀಚ್ ಆಯ್ಪಕ್ಕನೆ ಗೊತ್ತು ಏತ್ ಟೈಮ್ ತಗೊಂಡು ಅಂತ ಅಂಚ ಸದ್ಯಕ್ಕದಲ್ಲ ಪ್ಲಾನ್ ಇಜ್ಜೆ ಅಲ್ಪದಲ್ಲ ಪೋಪಿನ ಅಂಚದಲ್ಲ ಅಂಚದಲ್ಲ ಪ್ಲಾನ್ ಇಜ್ಜೆ ಅಲ್ಪದಲ್ಲ ನಿಯರ್ ಏರ್ಪೋರ್ಟ್ ಮಂಡಲ ರೂಮ್ ತಿಕ್ಕೊಂಡು ಉಂಟು ಎಂಕಲ್ ರೆಡ್ ಜಂತು ಜಾಗನ್ ಕಬ್ಜಾ ಬಂತು ಗುಲ್ದೆ ಮೈಸೂರು ಓಡಾರಲ್ಲ ಕಷ್ಟ ನಮ್ಮ ಇತ್ತ ಮುಲ್ಪ ಶಾಪುರ ಅನ್ನುಂಡು ಅಲ್ಪ ಸ್ಟಾಪ್ ಕೊರಿಯರ್ ಡ್ರೈವರ್ ಪಂಡ ಚಾ ಕಾಫಿದೆಲ್ಲ ಪರ್ರೈತನ ವಾಶ್ರೂಮ್ ಪೋರಿತಣ್ಣ ಅಂದ ಮುಲ್ಪ ಫುಲ್ಲು ಏನ ಶಾಪಿಂಗ್ ಸೆಂಟರ್ ಲಕ ಮತ ಉಂಡು. ಇಂದು ಎಂಕ್ಲು ಮುರಣಿ ತಿಂದಿತ್ತ ಚೋಕಿದಾನಿಗೆ ಪೋಯ್ನಾನಿ ಅಂಚ ಎಂಕ್ ಇಷ್ಟ ಆದಿತ್ತಂಡ ಸಾಂಗ್ರಿಕ ಅಚಾರ್ ಪನ್ಪೆರ ಥ್ಯಾಂಕ್ ಯು ಅಂಚ ಅವು ಮೂಲ್ ತಿಕ್ಕಣ ಅಂಚಗೆ ತೊಂಡು ಮಸ್ತ್ ಲಾಯ್ಕ್ ಇತ್ತಂಡು. ಹೌದು ಸಾಯಿಗ ಪೋಯಿನ ಅಲ್ಪ ಇಂದುವೇ ತಿಕ್ಕೊಂಡು ಪೂರ ಬಾಬು ಬಾಯ್ ಸಾಯ್ ಬಾಯ್. ಮಟ್ಕಾ ಕುಲ್ಫಿ ಇಂದು ಮುಲ್ತ ಸ್ಪೆಷಲ್ ಮಟ್ಕಾ ಕುಲ್ಫಿ ಏನ ಕುಲ್ಫಿ ಫಲ್ಲೂದಾಗೆ ಮುಲ್ತ ಗೊತ್ತು ಜೆಂಚಣ್ಣೊಂದು ಎಡ್ಡೆ ಉಂಡಾ. We are in Delhi.